ಹಳ್ಳಿ ಮಾದು ಯೂಟ್ಯೂಬ್ ಚಾನೆಲ್ ತೂವೊಂದು ಉಪ್ಪುನ ಮಾತ ಜನಕ್ಲೆಗ್ಲ ಸೋಲ್ಮೇನಿನ ಸಂದ ಒಂದು ಇನಿಯಾನು ಬೆಲ್ಲದ ಬಗ್ಗೆ ಪನ್ನೊಂದುಲ್ಲ ವಿಡಿಯೋ ಲಾಸ್ಟ್ ಮುಟ ತುಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಹಳ್ಳಿ ಮಾದು ಯೂಟ್ಯೂಬ್ ಚಾನೆಲ್ ಫಸ್ಟ್ ಸಲ ತೂವೊಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ದುಂಬುದ ವಿಡಿಯೋಡು ಬಗೆ ಬಗೆತ ಬೆಲ್ಲ ಉಂಡು ಪಂತ ಐಟ್ ಕಪ್ಪು ಬೆಲ್ಲ ಮಸ್ತ್ ಎಡ್ಡೆ ಪಂದು ಪನೊಲಿ. ಈ ವಿಡಿಯೋಡು ಬೆಲ್ಲದ ಬಗ್ಗೆ ನನಲ ಮಾಹಿತಿ ಕೊರ್ಪೆ. ದುಂಬುದ ಕಾಲಡು ಧೂಳು ಇತ್ತಿನ ಕಂಪೆನಿಡು ಬೇಲೆ ಮಲ್ತೊಂದು ಇತ್ತಿನಕ್ಲೆಗ್ ಬೆಲ್ಲನು ತಿಂಡಿದ ಲೆಕ್ಕ ಕೊರೊಂದಿತ್ತೇವೆ. ಅಕ್ಲೆಗ್ ಬೆಲ್ಲ ಕೊರ್ಪುನ ಉದ್ದೇಶ ಆ ಧೂಳು ಉಡ್ದು ಅಕ್ಲೆನ ಜೀವಗ್ ದಾಲ ಆವಂದಿಲೆಕ ಬೆಲ್ಲನು ಕೊರೊಂದಿತ್ತೇವೆ. ತೂಕ ಜಾಸ್ತಿ ಮಲ್ಪುನಕುಲು ಬೆಲ್ಲನು ಬಳಕೆ ಮಲ್ಪೊಡು. ತುಂಬ ಕಿಣ್ಯ ಇತ್ತಿನಕುಲು ಬೆಲ್ಲನು ತಿನ್ನೋಡು. ದುಂಬುದ ಕಾಲಡು ಹೈಟ್ ಬೊಕ್ಕ ತೂಕ ಬೆಳವಣಿಗೆ ಆವೊಂದು ಇತ್ತಿಜಿಡ ಬೆಲ್ಲನು ಕಡ್ಲೆ ದೊಟ್ಟುಗು ಕೊರೊಂದಿತ್ತೇವೆ. ಉಂದು ತಡ್ತ ತೂಕ ಬೊಕ್ಕ ಹೈಟ್ ಜಾಸ್ತಿ ಮಲ್ಪ ಬೆಲ್ಲ ಬಳಕೆ ಮಲ್ತೊಂದಿತ್ತೇವೆ. ಜೋಕ್ಲೆಗ್ ಬೆಲ್ಲ ಕೊರೊಂದಿತ್ತಂಡ ಬೆಳವಣಿಗೆ ಸಮವಾದ ಆಪುಂಡು ಪಂದು ಪನೊಲಿ. ಈ ಬೆಲ್ಲದ ಎಡ್ಡೆ ಲಾಭದಾದ ಪಂಡ ಜೀವಡ ಹಿಮೋಗ್ಲೋಬಿನ್ ಕಮ್ಮಿ ಇತ್ತಿನಕ್ಲೆಗ್ ಈ ಬೆಲ್ಲ ಮಸ್ತ್ ಎಡ್ಡೆ. ಜೀವಡ ಹಿಮೋಗ್ಲೋಬಿನ್ ಕಮ್ಮಿ ಇತ್ತಿನಕುಲು ಬೆಲ್ಲನು ಹಂತ ಹಂತವಾದ ತಿನ್ನೊಂದು ಬತ್ತಂಡ ಅಕ್ಲೆನ ಜೀವಡ ಹಿಮೋಗ್ಲೋಬಿನ್ದ ಅಂಶ ಹೆಚ್ಚಾಪುಂಡು. ಬೆಲ್ಲಡು ಕಬ್ಬಿಣ, ಫಾಸ್ಫರಸ್, ಕ್ಯಾಲ್ಸಿಯಂ, ಮೆಗ್ನೀಷಿಯಂ ಉಂದು ಅಂಶಲು ಈ ಬೆಲ್ಲಡು ಉಂಡು. ನಮಕ್ ಹಿಮೋಗ್ಲೋಬಿನ್ ಕಮ್ಮಿ ಆತುಂಡು ಪಂದು ಎಂಚ ಗೊತ್ತು ಆಪುಂಡು ಪಂಡ ನೆತ್ತೇರು ಟೆಸ್ಟ್ ಮಲ್ಪುನಗ ಗೊತ್ತು ಆಪುಂಡು. ಜಿಡ ನಮನ ಜೀವಡು ಕೆಲವು ಬದಲಾವಣೆ ಆಪುಂಡು. ಅದಾಗ ಬೆಲ್ಲ ತಿನ್ನೊಂದು ಬತ್ತನ ಹಿಮೋಗ್ಲೋಬಿನ್ ಜಾಸ್ತಿ ಆಪುಂಡು. ಡಯಾಬಿಟೀಸ್ ಇತ್ತಿನಕುಲು ಜಾಸ್ತಿ ಬೆಲ್ಲ ತಿನ್ನೊಡ್ಸಿ ಅಕ್ಲೆನ ಜೀವಡು ಸಕ್ಕರದ ಅಂಶ ಜಾಸ್ತಿ ಆದಿಪ್ಪುಂಡು. ಅಕ್ಲೆಗ್ ಮರ್ದು ಇಪ್ಪುಂಡು. ಅಪಗ ಬೆಲ್ಲ ತಿಂಡ ಅಕ್ಲೆನ ನೆತ್ತೆರಡು ಸಕ್ಕರದ ಅಂಶ ಜಾಸ್ತಿ ಆಪುಂಡು ಪಂದು ಪನೊಲಿ. ಅಂಚಾದ ಡಯಾಬಿಟೀಸ್ ಇತ್ತಿನಕುಲು ಬೆಲ್ಲ ಕಮ್ಮಿ ತಿನ್ಪುನ ಎಡ್ಡೆ. ಸಕ್ಕರದ ಬದಲು ಬೆಲ್ಲನು ಬಳಕೆ ಮಲ್ಪುಲೆ. ಬೆಲ್ಲನು ಅಂತೆ ಕಡಿಮೆ ಬಳಕೆ ಮಲ್ಪುಲೆ. ತೂಕ ಜಾಸ್ತಿ ಇತ್ತಿನಕುಲು ಇನಿಯೇ ಸಕ್ಕರೆನ ತಿನ್ಪುನ ಉಂತಾಲೆ. ಐತ ಬದಲು ತೀಪೆದ ವಸ್ತು ತಿನ್ನೋಡು ಪಂದು ಅನಗ ಕಿಣ್ಯ ತುಂಡು ಬೆಲ್ಲ ಇಜ್ಜಿಡ ತಿಗತನೆ ತಿನ್ಲೆ. ಮಾರ್ಕೆಟೆಡ್ ತಿಕ್ಕುನ ತಿಗತನೆ ಏತು ಶುದ್ಧ ಉಂಡು ಪಂದು ಗೊತ್ತುಜ್ಜಿ. ಶುದ್ಧ ತಿಗತನೆ ಬಳಕೆ ಮಲ್ಪುಲೆ. ಈ ಜಗತ್ತಡು ಹಾಳು ಆವಂದಿನ ವಸ್ತು ಪಂಡ ಅವು ತಿಗತನೆ. ನಿಕ್ಲೆಗ್ ಸಕ್ಕರೆ ಬೊಕ್ಕ ಬೆಲ್ಲದ ಬಳಕೆದ ಬಗ್ಗೆ ಈ ವಿಡಿಯೋಡು ಪಂತ ಇಂಚಿನ ನನ್ನಲಾತ್ ಮಾಹಿತಿ ಕೊಡ್ತಾರೆ ಮಾತ ಜನಕ್ಲೆಗ್ಲ ಸ್ವಲ್ಪ